ಸ್ವಾಮಿ ಸತ್ಯಲೆ, ನಡುಪುತ್ತೂರು ಏಲ್ನಾಡು ಮಾಲಿಂಗೇಶ್ವರ ದೇವರನ ಪವಿತ್ರವಾಯಿನಂಚಿನ ಪಾದಗು ತರತಗ್ಗಾದು ಅಧಿಕಾರ ಪೀಠಡು ಅಪ್ಪೆ ಉಳ್ಳಾಲ್ತಿನ ಚಿತ್ತ ಮಲರಾಯ ದಂಡನಾಯಕನ ಕಡ್ಸರದ ಪರಿಪುರ ಧರ್ಮಡು ಗ್ರಾಮಗು ಜತ್ತವನ್ನಗ ಲಕ್ಷ್ಮೀ ಜನಾರ್ದನ ದೇವರನ ಆಧಾರನು ಪತ್ತೊಂದು ಗ್ರಾಮ ದೈವದ ಕಡ್ಸರದ ಪರಿಪು ಭೂಮಿನೇ ತುಮ್ಮುನಂಚಿನ ನಾಗದೇವರು ಭೂಮಿನ ಕಾತುನು ಮತ್ತುನಂಚಿನ ಆದಿರಕ್ಷೇಶ್ವರಿ ಸಪರಿವಾರವ ಶಕ್ತಿಲ್ನ ತನುಮದ್ಯಡು ಪವಿತ್ರವಾಯಿನಂಚಿನ ಮನ್ನಡು ಪೂರೈರಿಯಾಕ್ಲ ಕಾಲಡು ನಮ್ಮನಿ ಪನ್ಪುನಂಚಿನ ಭಾಷೆನು ಕೊರ್ದು ಬಲತ್ತ ಉಂಗುಷ್ಟುನ ತೀರ್ದು ಗಜಾದ ನಿಲಾಯಿನಂಚಿನ ಮೂವೆರ ಸತ್ಯಲಡ ಒಂಜಿ ರಾಜ್ಯ ಸರ್ವೆರ್ಲ ಇತ್ರ ತರದಗ್ಗಾದ ಮನ್ಪುನ ಪ್ರಾರ್ಥನೆ ಸತ್ಯಲೆ. ಸ್ವಾಮಿ ಸತ್ಯಲೆ, ಯಾವರಾಯನ ಕಾಲಡು ಈ ಮಣ್ಣದ ಪೂರೈರಿಯಾಕ್ಲ ಮಂತನಂಚಿನ ಧರ್ಮನು ಮೆಚ್ಚಿದು ಅರಸು ಬಲ್ಲಾಕ್ಲನ ಕಾಲಡು ನಂಬನಿ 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 ಪನ್ಪುನ ಭಾಷೆನು ಕೊರ್ದು ನಿಖಿಲ ಬಲತ್ತ ಉಂಗುಷ್ಟುನು ಈ ಮಣ್ಣಗ ತೀರ್ದು ಕಲೆಕಾರ್ನಿಕುನು ತೋಜಾರ ಸತ್ಯಲೆ. ತುಯಿನ ಕಣ್ಣಿಜ್ಜಿ ಕೇನ್ನ ಕೆಬಿಜ್ಜಿ ಕಾಲಾಧಿಕರಿಂಡು ವರ್ಷಾಧಿ ಬತ್ತುಂಡು ವರ್ಷಾಧಿಕರಿಂಡು ಕಾಲಾಧಿ ಬತ್ತುಂಡು ಕಾಲಡು ಅರಸು ಬಲ್ಲಾಕ್ಲು ಹಿರಿಯಾಕ್ಲು ಎಡತ ಬಲತ್ತು ಉಂತರು ನಿಖಿಲಗಾವರ್ತಕ್ಕಂತಿನ ಕಾರ್ಯಭಾಗವನ್ನು ನಡಪವನ್ನು ಬತ್ತೀರಿ ಇನಿಕನಗ ಅಜೀರ್ಣೋಡಿತ್ತನಂಚಿನ ಸಾನ್ನಿಧ್ಯನು ಜೀರ್ಣೋದ್ಧಾರ ಮಂತದು ಗ್ರಾಮಸ್ಥರನಕ್ಲೆ ಎಡತು ಬಲತ್ತುಂತದು ಬ್ರಹ್ಮತ್ವನ ಗುತ್ತುಬಾರಿಕದಕ್ಲೆನೆ ನಾಲಿಲ್ ಮಧ್ಯಸ್ಥರನಕ್ಲೆನೆ ಎಡತು ಬಲತ್ತುಂತದು ದೇವರ ಲಕ್ಕಂಡಿ ಸತ್ಯ ನಿಕ್ಲೆನೆ ಜೀರ್ಣೋದ್ಧಾರ ಮಂತಲೆ ಕಾಂಡು ಇನಿಕನಗ ಸೂರ್ಯದೇವರನ ಕಂತಡು ಚಂದ್ರದೇವರನ ಉದಿಪನಡು ಎಂಕ್ಲ ಪೊರ್ಲುಡು ನಿಕ್ಲ ತುವಡು ನಿಕ್ಲ ಪೊರ್ಲುನು ಎಂಕ್ಲ ತುವಡು ಒಂಜಿಕೊಂಡ ಪೇರು ಒರ್ಪತ್ತ ಮೆಚ್ಚಿ ನಿಕ್ಲ ಬಾಲಬಂಡಾರ್ ಸೇವನ್ ಪೊಡುಂದು ಬಂಡದು ಪತ್ತೆರೆತ್ತಿನ ತೀರ್ಮಾನ ಮಂತ್ರನಂಚಿನ ಪೊರ್ತು ಕೊರ್ಪುನಂಚಿನ ಸೇವೆಡು ಮಾನವ ಮಾತ್ರದ್ದು ನಡೆತಪ್ಪು ನುಡಿತಪ್ಪು ಆಚಾರ ತಪ್ಪು ವಿಚಾರ ತಪ್ಪು ಅನೇಕ ಬಗೆದ ತಪ್ಪುಲು ಎಂಕ್ಲೆಡ್ ಬತ್ತಿಪ್ಪ ಸತ್ವಲೆ. ಆ ತಪ್ಪುಗು ಮಾತ್ರ ಕ್ಷಮೆ ಕೊರಡು ಪೂರೈರಿಯಾಕ್ಲ ಕಾಲಡು ಯಾವ ರೀತಿ ವೈಭೋಗದ ಸೇವೆ ಈ ಮಣ್ಣು ನಡತುನಿತ್ತನ ಅಪಗಣ ಇಂಚಿಲ ಇನಿಕ್ಕಲಾಂಚಿನ ವೈಭೋಗದ ಸೇವೆ ನಡಪನಲ್ಪ ಮಾನವರ ಎಂಕ್ಲು ಪೂತ ಹೆಸರನ್ನು ಕೊರ್ನಲ ಐನು ಪೂರ್ಣಂದು ಬಂಡದ ನಿಕ್ಲು ಸಂತೋಷದ ಸ್ವೀಕಾರ ಮತ್ತೊಂದು ಆ ಸಂತೋಷದ ಪುಣ್ಯದ ಫಲನು ಎಂಕ್ಲೆ ಕೊರ್ಪುನಂಚಿನ ಪೊರ್ತು ಆದಿಮಾಯೆ ಓಂಕಾರ ರೂಪಿಣಿಯಿಂದ ಪನ್ಪಾದೆ ಮಿತ್ತ ಮೇಗಿನ ಲೋಕ ಬುರ್ದು ತಿರ್ತು ಭೂಮಂಡಲಗ ಜತ್ತದೆ ಗಟ್ಟರಾಜ್ಯಡು ಅಣ್ಣಮ್ಮ ಎಲ್ಲಮ್ಮ ಚೌಡಮ್ಮ ಚೌಡೇಶ್ವರಿ ಎಂದು ಪನ್ಪಾದು ತುಳುಮನ್ನಡ ಕಟ್ಟಡು ದೈವ ಸಿರಾಡಿ ಎಂದು ಪನ್ಪೊಂದು ಬತ್ತನಂಚಿನ ಅಪ್ಪೆ ಪರಮಾತ್ಮನೇ ಪಂಜುರ್ಲಿ ಪಂಜುರ್ಲಿಯೇ ಪರಮಾತ್ಮನ ಪನ್ಪೊಂದು ಬತ್ತನಂಚಿನ ಸತ್ಯವರಮೂರ್ತಿ ರಾಜನ್ ದೈವ ಸತ್ಯ ಕಲ್ಪನೆ ಒಂಜಿ ಗದ್ದುಗೆಡು ಏಕರಾಸಿಡು ಮೂಜಿ ಮೂರ್ತಿ ಲೆಕ್ಕ ಉಂಡು ಮಂತದು ಗ್ರಾಮಸ್ಥರು ದೇಶವಾದಂಚಿನ ಪೊರ್ತು ಕಾಲಭಾಗದ ವಿಷಯಿಪ್ಪು ಕಡಪ ರಾಜ್ಯಕ್ಕೂ ಸತ್ತಬಾರಾದ ಕೊರ್ಲೆ ಅಮೃತರ ಗಳಿಗೆಡು ಉಲ್ಲೇಪನಪುನ ಭಾಷೆ ಕೊರ್ಲೆ ಆಕಾಶ ಮಾರ್ಗುಡಿಪ್ಪನ ಸತ್ಯಲು ಆಕಾಶ ಮಾರ್ಗುಡು ಮುರಿದು ತತಬಾತಾಲಗ ಜತ್ತದು ಸೀಮೆದೇವರಡ ಕೇಂಡದು ಗ್ರಾಮದೇವರಡ ಕೇಂಡದು ಕಟ್ಟಾಯಿನ ಸ್ಥಾನಾರಮಣೆ ಆಸರಿಪುಲೆ ಕಟ್ಟಾಯಿನ ಸ್ಥಾನಾರಮಣೆ ಬುಟ್ಲೆ ಪಾರಂಗಿ ಮಂಚಮೆಡ ಆಸರಿಪುಲೆ ಪಾರಂಗಿ ಮಂಚಮ ಬುಟ್ಲೆ ದೀನಂಚಿನ ಸುತ್ತಡಾವಲ್ನೆ ಎಂಕ ಎಂಕಲಕ್ಕನೆ ಅಪ್ಪೆ ಬದ್ದಿ ಮಗನ ಮಿತ್ತು ದತ್ತಗೈತ ಬಲತಗೈತ ಆಯ್ದೊಡು ಪ್ರತಿಪೂರ್ಣ ಬದ್ನಾಧಿಕಾರ ದಿಂಜಿಲೆ ರಾಜ್ಯ.